ನಿಖುಲು ಹೊಸದಿತ್ತಾರಡ ಎಂಕುಲು ನಿಖುಲು ಹೊಸದಿತ್ತಾರಡ ನಿಖುಲು ಹೊಸದಿತ್ತಾರ ಪೊಸ ಇಟ್ಸ್ ನಾಟ್ ಯು ಆರ್ ಆಸ್ಕಿಂಗ್ ಇಟ್ಸ್ ಮೀ ಐ ಶುಡ್ ಟೆಲ್ ಓಕೆ ಭಯ ಆಗುತ್ತೆ ನನಗೆ. ಸೊಲ್ ಮೇಲೆ ತುಳುವೇರೆ ಮಿಸ್ಟರ್ ಆ್ಯಂಡ್ ತುಳುವ ಮಾತೆಲ್ಲ ಎಂಚೊಲ್ಲಾರು ಸೊ ಮಾತೆಲ್ಲ ಸೌಖ್ಯಲ್ಲ ಬಂದು ಎಂಕುಲು ಬಿಲೀವ್ ಮಲ್ಪ ಮಾತೆರೆಗಿಲ್ಲ ಮೋಕ್ಯದ ಎಚ್ಚೆಕ್ಕುಲು ಅಂಚನೆ ಆಕ್ಚುಲಿ ಇನಿ ಎಂಕುಲು ಬೈದ 8th ಚಾಲೆಂಜ್ ಅವೇ ದಾದ ಪಂಡ ಇನಿ ಎಂಕುಲು ಮಿಡ್ಲದ ಒಂಜಿ ಸೆಂಟರ್ ಅಲ್ಲ ಎಕ್ಸಾಕ್ಟ್ಲಿ ಸೊ ಎಂಕ್ಲು ಆ್ಯಕ್ಚುಲಿ 15 days ಚಾಲೆಂಜ್ ಪನ್ಪನೆ ಎಂಕ್ಲು ಏನಂತ ಸ್ಟಾರ್ಟ್ ಮಾಡ್ತಿತ್ತಾನ 7 days ಆಲ್ರೆಡಿ ಕೋಡೆಗೆ ಮುಗಿದಂಡು ಇನ್ನು ಎಂಕ್ಲು ಮಿಡ್ಲು 8th ಬೈದ ನನ್ನ ಕಾಲಿ ಬರೀದಿನಿ ಖಾಲಿ 7 ದಿನ ಮಾತ್ರ ಎಂಕ್ಲಿನ ಚಾಲೆಂಜಸ್ ಪಣ್ಣಗ 7 ಚಾಲೆಂಜಸ್ ಮಾತ್ರ ಬರೀದಿನಿ ನಿಖುಲು ಹೊಸತ್ ಆದಿತ್ತಾರಡ ಎಂಕುಲು ಮೂಡಬಿತ್ತಿರದಕುಲು ಸೊ ದುಬೈಡ್ ಎಂಕುಲು ತುಳು ವೀಡಿಯೋಸ್ ಪೂರ ಮಂತೊಂದಿಪ್ಪ ಸೊ ನಿಕ್ಲೆಗ್ ವೀಡಿಯೋಸ್ ಲೈಕ್ ಆಪುನಾಂಡ ವಿಡಿಯೋನು ಲೈಕ್ ಮಲ್ಪಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದ ಪೊರ್ಚಿದೆ ಪಣ್ಣಾಗ ನಿಕ್ಲೆನ ಸಪೋರ್ಟ್ ಎಂಕ್ಲೆಗ್ ಮಸ್ತ್ ಬೋಡು ಸೊ ಅಂಚದಿಪ್ಪುನ ಎಂಕುಲು ಇತ್ತೆ ವಿಡಿಯೋನು ಜಾಸ್ತಿ ಡಿಲೇ ಮಲ್ಪಂದೆ ಇನಿ ಮೇರ್ನ ಬಾಯಿ ಕಟ್ಟೊಂದುಂಡು ದಾಯ ಪಂಡ ಫುಲ್ ಎಕ್ಸೈಟೆಡ್ ಉಲ್ಲೇರು ಬಾಸ್ ಬಿಕಾಸ್ ಇನಿ ಆರ್ನ ವಿಷಯನು ಫುಲ್ಫಿಲ್ ಮನ್ಪರ ಸೊ ಅಂಚದ ಬಾಯಿ ವಟ ವಟ ಅವೊಂದುಂಡು ಎನ್ನ ವಿಷ್ ಆನ್ಲ ಟಾಸ್ಕ್ ಏನಿ ಸೊ ವಿಷಯ ಆತೆ ಅಂದಲ ಮಲ್ಲ ಟಾಸ್ಕ್ ಕೊಡ್ತು ಎನ್ನ ಪರ ಟಾಸ್ಕ್ ಪರ ಎಲ್ಲಿ ಎಪ್ಪುನೆ ಎನ್ನ ವಿಶ್ವಾಸ ಎಲ್ಲಿ ಜನಸ ಎನ್ನ ವಿಶ್ವಾಸ ಎಲ್ಲಿ ಎಪ್ಪುನು ಸೊ ಅಂಚದಿಪ್ಪನಾಗ ಇನಿ ಎನ್ನ ವಿಶ್ ಏನಪ್ಪ ಅಂದು ಗೆಸ್ದಲ್ಲ ಉಂಡವಲ್ಲ చూడలేజా లేపండి ఎక్కడొక్కో అచ్చమనిపడ అవు వచ్చి అంద యాక్చువల్లీ మస్తు ఐడియాస్ ಬರೋದಿತ್ತು ನಿಕುಲ್ ದಾಯ ಗೊರಿಯಲ್ಲ ಎಂಕ್ಲೆಗ್ ಕಮೆಂಟೆಡ್ ಮೆನ್ಷನ್ ಮಾಡ್ತದೆ ಜರಿನ ಟಾಸ್ಕ್ ಕೊರಲಿ ಬಂದು ಅಟ್ಲೀಸ್ಟ್ ಒಂಜಿ ಎಂಕ್ಲೆ ಟಾಸ್ಕ್ ನಿಕ್ಲೆ ಐಡಿಯಾಸ್ ತಾಲ ಎತ್ತು ನಿಕ್ಲೆ ಪನ್ಲೆ ಎಂಕ್ಲೆಗ್ ಅವು ಏನನ್ಪಾರು ಶೋ ಮಲ್ಪರ ಎಂಕ್ಲೆಲ್ಲ ಒಂಜಿ ಮಸ್ತ್ ಇಂಟ್ರೆಸ್ಟ್ ಬರ್ಪುಂಡು ಇಟ್ಟು ಆ ಟಾಸ್ಕ್ ನಿಕ್ಲೆ ಯೂಟ್ಯೂಬ್ ಬಿಡ್ ಕಮೆಂಟ್ ಮನ್ಪರ ಐಜನ ಇವನ್ ಇನ್ಸ್ಟಾಗ್ರಾಮ್ లో ಉಂಡು ಇನ್ಸ್ಟಾಗ್ರಾಮ್ లో ಮನ್ಪೊಲಿ ಸೊ ಸೇಮ್ ಮಿಸ್ಟರ್ ಅಂಡ್ ಮಿಸ್ ತುಳು ಬಂದು ಇನ್ಸ್ಟಾಗ್ರಾಮ್ ಚಾನೆಲ್ లో ನಿಕ್ಲೆ ಐಟ್ಲ ಕಮೆಂಟ್ಸ್ ಮಲ್ಪೊಲಿ ಸೊ ಆವಾಡ್ ಸೊ ಎಂಕ್ಲೆ ದುಂಪು ಓಪನ್ ಆಯ್ತಾ ಒಂದಿಟ್ಟು ಒಟ್ಟು ರಾಸಿ ಬಾಯ್ ಕಟ್ಟೊಂದುಂಡು ಸೊ ಎಂಕ್ಲು ವೀಡಿಯೋಸ್ ದುಂಬ ತಮ್ಮಪ್ಪ ಚಾಲೆಂಜ್ ಅತ್ತಂಡ ಟಾಸ್ಕ್ ಏನಪ್ಪ ಅನ್ನಾಗ ಇಂಕ್ ಮೊನ್ಲ ಒಂಜಿ ಬಾಯ್ಡ್ ಒಂಜಿ ಪದ್ಯಕ್ಕೆ ನಡೊಂದು ಬಾರಿ ಆಸೆ ಅಯ್ಯೋ ದೇವಾ ಅಂಡ್ ಆ ಪದ್ಯ ಅಭ್ಯಾಸ್ಲಿ ಪದ್ಯ ಏರೆಗ್ಲ ಪನ್ಪೆರ್ ಒಮ್ಮೆ ಅಷ್ಟು ಈಸಿ ಅಜ್ಜನ ಪದ್ಯ ಪಂಡ್ರೆ ಆಪುಂಡು ಏರೆಗ್ಲ ಬಟ್ ಮೂಲೊಂಜಿ ಟ್ವಿಸ್ಟ್ ಕೊರೊಂದುಲ್ಲೆ ಆಯ್ನ ದಾದ ಟ್ವಿಸ್ಟ್ ಪನ್ನಾಗ ಆಳು ಹಿಂದಿ ಲ್ಯಾಂಗ್ವೇಜ್ ಪದ್ಯ ಮನೋಡು ಹಾಕೊಂಡು ದೇಪಂಡ ಅಲ್ಲಿಗೆ ತುಳು ಗೊತ್ತುಂಡು ಕನ್ನಡ ಗೊತ್ತುಂಡು ಇಂಗ್ಲೀಷ್ಲ ಗೊತ್ತುಂಡು ಬಟ್ ಹಿಂದಿ ಒಂದು ಬಾಯಿ ಕಟ್ಟುಂಡು ಅಲ್ಲ ಸೊ ಆಲಿನಿ ಹಿಂದಿರು ಅವು ಕರೋಕೆ ಅನ್ಬತ್ತೆ ಕರೋಕೆ ಸ್ಟೈಲ್ ಪನ್ನೋಡು ಹಾಕೊಂಡು ದೇಪಂಡ ಹೆಂಗೆ ಅವಾಗ ಸಿಂಗ್ ಮಲ್ಪಲಿ ಸೊ ಅಂಚದಿಪ್ಪನಾಗ ಅವು ಹೂವು ಆಪ್ಷನ್ ಇಪ್ಪನ ಕರೋಕೆ ಅವೇ ಸಾಂಗ್ ಪನ್ನೋಡು ಹಾಕೊಂಡು ಅಲ್ಲ ಓಕೆ ಅಲ್ಲಿಗೆ ಬಿಡ್ತೀವಿ ನಾವು ಹಿಂದಿ ಓಲ್ಡ್ ಸಾಂಗ್ಲ ಪನ್ನೋಳಿ ನ್ಯೂ ಸಾಂಗ್ಲ ಪಂಡು ಓಲ್ ಪನ್ನೋಳಿ ಬಟ್ ಹಿಂದಿ ಲ್ಯಾಂಗ್ವೇಜ್ ಸಾಂಗ್ ಪನ್ನೋಡು ಹಾಕೊಂಡು ಇತ್ತ ಆಡಿಯನ್ಸ್ ನಾಕ್ಲು ಪೂರ ರಟ್ಟು ಏರ ಅಂದ ಮೂಲಕ ಎಂಚ ಅನ್ಬೋದು ಎಂಕ್ಲೆಗೆ ಎಂಕಂದು ಒಟ್ರಾಸ್ ಕ್ಯೂರಿಯಾಸಿಟಿ ಉಂಡು ಒಳ್ಳೆ ಎಂಚ ಪನ್ಪೋಲವೇನು ಅವಳು ಕುಡಂಜನ ಪಣ ಜಾಸ್ತಿ ಟೈಮ್ ಕೊರ್ಪಿಜ ವಿದಿನ್ ಹಾಫ್ ಆನ್ ಅವರ್ದಲ್ಲೇ ಅವೈತೆ ಅಲ್ಲಿ ಟ್ರೈನ್ ಮಾತ್ರ ಪದ್ಯ ಪನ್ನೋಡು ಪೊಡಿತಿನ ಫುಲ್ ಸಾಂಗ್ ಅನ್ಕೊಂಡು ಮುಡ್ಚಿ ಅಟ್ಲೀಸ್ಟ್ ಒಂದೇ ಆ್ಯಂಡ್ ಲೈಟ್ ಇಪ್ಪಡು ಸಾಂಗ್ ಒಂಜಿ ಅಟ್ಲೀಸ್ಟ್ ಕರೋಕೆ ಸಾಂಗ್ 1 minute ಒಂದು ಅಲ್ತದ್ದು ಕರೋಕೆ ಬಂದಾಗ ನಿಕ್ ಕರೋಕೆ ನಿಕ್ ಯೂಟ್ಯೂಬ್ ತಿಕ್ಕೊಂಡು ನಿಕ್ ಖಾಲಿ ಆಯ್ತು ಮ್ಯೂಸಿಕ್ ತಿಕ್ಕೊಂಡು ನಿಕ್ ಆಯ್ತು ಲಿರಿಕ್ಸ್ ಈ ಪನ್ಕೊಡು ಲಿರಿಕ್ಸ್ ಈ ಪನ್ನೋಡು ಬಾಯ್ಡ್ ಇದು ಪ್ರಾಕ್ಟೀಸ್ ಅನ್ಪಡ ಹಾಫ್ ಆನ್ ಅವರ್ ಏನೇ ಇಂಚಲ ಅನ್ಕೊಳ್ಳಿ ಬಟ್ ಇಸ್ ಪನ್ನೋಡು ಸಾಂಗ್ ಪನ್ನೋಡು ವಾಯ್ಸ್ ನಿನ್ನ ಬಾಯಡ್ದೇ ಬರೋಡು ಸರಿ ಓಕೆ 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 ತುಕ ಅಲ್ಲಿ ಟ್ರೈನಿಂಗ್ ಮಲ್ಪೋಲು ತುಕ ನಮ್ಮ ಟ್ರೈನಿಂಗ್ ತುಕ ಎಂಚ ಟ್ರೈನಿಂಗ್ ಮಲ್ಪೋಲು ಒಂದು ಎಂಕಂತೂ ಮಸ್ತ್ ಕ್ಯೂರಿಯಾಸಿಟಿ ಉಂಡು ತುಕ ಎಂಚ ಮಲ್ಪೋಲು ಫೈನಲ್ ಎಂಚ ಬರ್ಪಡಿಸಿ ಹೇಳ್ತಿದ್ದೆ ದಯಪಂಡರೆ ಗೊತ್ತು ನಾನು ಹಿಂದಿಡಂತ ವೀಕೆಂಡ್ ಐಕ್ಯವೇನ ವಾತಾವರಣ ಸೊ ಲಾಸ್ಟ್ ಒಂದು ವಿಡಿಯೋ ಒಂದು ಪ್ಲೇ ಮಿಸ್ ಮಾಡ್ಕೊಡ್ಸಿ ಆ್ಯಂಡ್ ಬೊಕ್ಕ ಆ್ಯಂಡ್ ನಿಕ್ಲೆಗೆ ವಿಡಿಯೋ ಲೈಕ್ ಅಂಡ ಲೈಕ್ ಮಲ್ಪಲೆ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಮದ ಪಡ್ಸಿ ಸೊ ಮೂಲಿತ ರೆಡಿ ಆತಂಡು ಪ್ರೆಸೆಂಟೇಷನ್ಗೆ ಓಕೆ ರೆಡಿಯಾ ಅಪ್ಪ ವಾಯ್ಸ್ ಕಟ್ಟುನಾಂಡು अगर तुम मिल जाओ समाना छोड़ देंगे हम अगर तुम मिल जाओ जमाना छोड़ देंगे हम अगर तुम मिल जाओ जमाना छोड़ देंगे हम तुम्हें पकड़ जमाने भर से रिश्ता तोड़ देंगे हम अगर तुम मिल जाओ जमाना छोड़
अगर तुम मिल जाओ जमाना छोड़ देंगे हम. ಈ ಸತ್ಯವಲ್ಲ ಈ ಏನು ಪದ್ಯವನ್ನೇ ಓದಿನ ಪದ್ಯವನ್ನೇ ಓದಿನ ಒಂಜಿ ರಾಗೆಜ್ಜಿ ತಾಳೆಜ್ಜಿ ಹೆಚ್ಚಿದ ಎನ್ನತ್ತ ಆಡಿಯನ್ಸ್ ಬಂದಿರುತ್ತೆ ಐಕೆ ಬಟ್ ಏನಿ ಟ್ರೈ ಮಾಡ್ದಲು ಇಜಿ ಟೈಮಿಂಗ್ ನನ್ನ ಮುಗ್ಗಿಂಡು ಅರ್ಧ ಗಂಟೆ ಕೊಟ್ಟಿದ್ದೆ ನಾನು ಅರ್ಧ ಗಂಟೆ ಜಾಸ್ತಿ ಅನ್ನು ಸಾಧಾರಣ ಮುಕ್ಕಾಗಲಿದ್ದು ನೀವು ಬಟ್ ಓಕೆ ಅಲ್ಲ ಆ್ಯಕ್ಚುಲಿ ಹಿಂದಿ ಖಾಲಿ ಬರೆತಿನ ಮಾತ್ರ ಎಕ್ಸಾಮ್ ಬರ ಸ್ಕೂಲು ಬೊಕ್ಕ ಹಿಂದಿ ಒಂದು ಮೂರಿ ಮುಗಾಲ್ ತೆಚ್ಚಿ ಬಲೆಗೆ ಐಕೆ ಹಿಂದಿ ಕೊಡ್ತಿದ್ದೀನಿ ಬಟ್ ಟ್ರೈ ಮಾಡ್ತಾರೆ ಓಕೆ ಬೇರ್ ಮನ್ಪೆ ಪೊಕ್ಕಡಿತಾಯಿ ಆಡಿಯನ್ಸ್ ಲೆವೆಲ್ ಪೇ ದೇರ್ ಕೊಡ್ತಿದ್ದಾನೆ ಲೈಕ್ ಆತಂಡು ಇಟ್ಸ್ ಓಕೆ ಟ್ರೈ ಮಾಡ್ತಾ ಸೊ ಹೆಂಗೆ ಓಕೆ ಅಂತ ಟ್ರೈ ಮಾಡ್ತಲ್ಲ ಮಲ್ತಲ್ಲ ಆ್ಯಕ್ಚುಲಿ ಹೆಂಗೆ ಬರೋ ನೀವು ಮಲ್ಪರ್ನೆ ಆಯ್ತು ಡೇರ್ ಕೊಟ್ಟು ನೆಪ ನೀನು ಮಲ್ಪರ್ನೆ ಆಪುಜಿ ಈ ಸೋತ ಸುರುಕಿ ಅಪ್ಪಗೆ ಈ ಪಂಪ ಜಾಣ ನಾನು ಯಾವ ಹೆಂಗ್ಲಿಗೆ ಈತೆ ಯಾವ ಹೆಂಗ್ಲಿಗೆ ಅದೇ ಗಾಣ ಮುಗ್ಗಿಂಡವು ನನ್ನ ಕೂಡ ಕಂಟಿನ್ಯೂಷನ್ ಅಂತ ಮಾಡವು ಆಯ್ತಾ ಸಾಂಗ್ ಸೊ ಅಂಚ ಎಂಚಾಡು ಈಚೆ ಬರ್ತು ಹಿಂದಿ ಕಲ್ತದ ಎಂಚಾಂಡು ಆಕ್ಚುಲಿ ಎಂಕಿತ್ತ ಇಡೆ ಬತ್ತಬೇಕು ಅಂತ ಹಿಂದಿ ಪಾತರಿಸೆ ನಾನು ಓಕೆ ಅವ ನೀ ಲಾಸ್ಟ್ ಟೈಮ್ ಮಗು ನನಗೆ ತಾಳದಾಯ ಬರ್ತದೆ ನಿಕ್ ಸಿಂಗದಾಯ ಆಯ್ತು ನಿಕ್ ರಾಯಪಣ ಕರೆಕ್ಟ್ ಪ್ರಾಕ್ಟೀಸ್ ಬೋರ್ಡು ಪ್ರಾಕ್ಟೀಸ್ ಇಪ್ಪಂದೆ ಹಾಫ್ ಆನ್ ಅವರ್ ಮಂತ್ಲ ಈ ಸಾಂಗ್ಸ್ ಕೇನು ಜಾನ ಹಿಂದಿ ಸಾಂಗ್ಸ್ ವರೆಗೆ ಏನು ಜಾನ ಕೇನು ಬಟ್ ಏನೋ ನೇಪಲ ಒಂದು ಮಂದ ಜನ ಕಮ್ಮಿ ರಿಹರ್ಸಲ್ ಒಂದು ಜನ ಬಾಯ್ಡ್ ಪನ್ ಜನ ನಿಕ್ ಕನ್ನಡ ಸಾಂಗ್ ಜನ ಪನ್ ಜನ ಈ ಪನ್ ಮನಿಕ್ ಸಾಂಗ್ ಟ್ರೈ ಮನ್ ಪರಾಯ ಒಂದು ಸಾಂಗ್ ದಾಯ ಪೋಯಿನ್ ಓಕೆ ಒಂದು ಸಾಂಗ್ ನಾನು ಹಿಂದಿ ಕಮ್ಮಿ ಏನು ಟ್ರಯಲ್ ಮನ್ ಜನ ಕನ್ನಡ ಮಾತ್ರ ಸೊ ಮೇ ಕನ್ನಡ ನಾನು ಐಕೆ ಕನ್ನಡ ಬರ್ತಿದ್ದಿ ನಾನು ವರ್ಷ ಸುರುಕಿನಂತೆ ತುಳು ಬರ್ಕೊಂಡು ನೆನದಿತ್ತಾನೆ ಮೂಲಕ್ಕೆ ಓಕೆ ತಿಳಿಬೋದು ಈಸಿ ಪ್ರಾವಿನ್ಸ್ ಅನ್ಕೋಲ್ಲ ಅಲ್ಲ ಅವ ಐಟು ಟ್ವಿಸ್ಟ್ ಏನೋ ಬರ್ಕೊಂಡು ಐಕೆ ಹಿಂದಿಗೆ ಒಂದು ಟ್ವಿಸ್ಟ್ ಬರ್ಕಂದು ಸೊ ತೀರ ನಿಕ್ಲು ಹಿಂದಿ ಆಂಗ್ಲೇನ 8 ಡೇ ತಿಂಗ್ಳಿನ ಚಾಲೆಂಜ್ ಆಂಡ್ ಸಾಂಗ್ ಇಟ್ಸ್ ಓಕೆ ಲಾಯ್ಕ್ ಆತಂಡು ಒಂಜಿ ಲೆವೆಲ್ ಲಾಯ್ಕ್ ಆತಂಡು ಈ ಸಲ ತುಲ ಮಾತ್ರ ಒಟ್ರಾಸ್ ಕಮೆಂಟ್ ಬರ್ಬಿಡೋದಲ್ಲ ಈ ಡವ್ ಮಾತ್ರ ನಂಗೆ ಶ್ಯೂರ್ ಗೊತ್ತುಂಟು ಈ ಸಲ ಒಟ್ರಾಸ್ ಕಮೆಂಟ್ ಬರ್ಬಿಡು ಸೊ ಇಂಕ್ಲೂಡಿಂಗ್ ಮುಕ್ತೊಂದುಲ್ಲ ವಿಡಿಯೋನು ಸೊ ನಿಕ್ಲೆ ಎಂಚಾದನ್ನು ಬಂದು ಕಮೆಂಟ್ ಮಾಡ್ಲೇ ಎನ್ನ ಮರ್ಯಾದೆ ಇರ್ತೀರಿ ಏತು ಎನ್ನ ಲಾಗಡಿ ಮಾತ ಎನ್ನನೆ ಮರ್ಯಾದೆ ಒಪ್ಪುನ ಅಂಚ ಸೊ ನಿಕುಲು ಐ ಥಿಂಕ್ ನಿಕುಲು ತೆಲುಪುರದಾನೆ ಅಂಚ ಪಂದಿನ ಆತ್ ಖರಾಬ್ ವಾಯ್ಸ್ ಕನ್ನಡ ಅವು ಏಪಲ ಬುಡದಿ ಎಲ್ಲ ಖರಾಬ್ ಇಪ್ಪುಜಿ ವಾಯ್ಸ್ ಬಿಡದ ನೇಬರ್ ವಾಯ್ಸ್ ಖರಾಬ್ ಇಪ್ಪುಜಿಂಗ್ಲ ಹಸ್ಬೆಂಡ್ ಅಂತ ಪನ್ಪುಲ್ಲ ನಾನು ನಿಕ್ಕುಲು ಪಾನುಡು ಏನೈತೆ ಎಂಚೆತ್ತುನಂದು ಕಮೆಂಟೆಡ್ ಸೊ ಈ ತಾಂಡ್ ಸೊ ನನತ್ತ ಎನ್ನ ಟಾಸ್ಕ್ ಐ ಮೀನ್ ಎನ್ನ ಹಸ್ಬೆಂಡ್ ವಿಷಯ ಇತ್ತೆ ಕಂಪ್ಲೀಟ್ ಆಂಡ್ ನೆಕ್ಸ್ಟ್ ಡೇ ಬರ್ಕೊಂಡು ಅವು ಎನ್ನ ವಿಷಯಸ್ ಕಂಪ್ಲೀಟ್ ಮಾಡ್ಕೊಂಡು ಆಲ್ರೆಡಿ ಮಲ್ದಲ್ಲ ಉತ್ಸಾಹ ದೆಸ್ತು ತೋಜೊಂದುಂಡು ಹಿಂಗೆ ಗೊತ್ತು ನಂಗೆ ರೆಡಿ ಮಲ್ದಲ್ಲ ಮಲಿತ್ತೆ ಆಮೇಲೆ ಈ ಒಂದು ಟಾಸ್ಕ್ ನಂಗೆ ಹೆಂಗೆ ಕೊಂಚ ಭಯಂಕರ ಟಾಸ್ಕ್ ರೆಡಿ ಮಾಡ್ತಾರೆ ಆಕ್ಚುಲಿ ದಾದಾ ಪಣ್ಣ ಮೇರೆ ಆಲ್ಮೋಸ್ಟ್ ಟಾಸ್ಕ್ ಟಫ್ ಅದೇ ಇಪ್ಪುಂಡು ಆರ್ ಪನ್ ಬೇರೆ ಎನ್ನ ಟಾಸ್ಕ್ ಎನ್ನ ಕೋಡ ಟಾಸ್ಕ್ ಏನು ಜೆದು ಜೋ ಕವಿತೆ ಒಂದು ಎಂಚಿನ ಲೆಟರ್ ಬರೆಕ ಲವ್ ಸ್ಟೋರಿ ಲೆಟರ್ ಬರೆ ಫ್ರೆಂಡ್ಸ್ ಇದೆ ಜೋ ಈಸಿ ಇತ್ತಂಡ ಏನ ಬೊಕ್ಕ ಅವು ತುಜಾರ್ ವಿಡಿಯೋ ತು ಲಿಂಕ್ ಪಾಡುವೆನು ಅವು ಟಫ್ ಇತ್ತಂಡ ಏತ್ ಎನ್ನೊಂದು ಇತ್ತೆ ಇಂಚ ಬರೆಕೊಂಡು ದಾದ ಕತೆ ಅಂದು ಅಚ್ಚ ಸೊ ಓಕೆ ಗೈಸ್ ನಿಮಗೆ ಟಾಸ್ಕ್ ಆಗಿತ್ತು ನಿಮಗೆ ಇಷ್ಟ ಆದ್ರೆ ಒಂದೇನು ಹೇಳ್ಕೊಳ್ಳು ನೀವು ಎಂಜಾಯ್ ಮಾಡ್ತಾರೆ ನೀವು ಎಂಕುಲು ಅಂತ ಪ್ರತಿ ಟಾಸ್ಕ್ ಮಾಡ್ತಾರೆ ಎಂಜಾಯ್ ಮಾಡ್ಕೋ ಸೊ ನಿಕ್ಕೆಲ್ಲ ಎಂಜಾಯ್ ಮಾಡ್ಕೊಡೋನೊಂದು ಸೊ ಇಂಚನೆ ಸಪೋರ್ಟ್ ಮಾಡ್ತೊಂದು ಇಪ್ಪಲೆ ನನ್ನ ನೆಕ್ಸ್ಟ್ ಲಾಗ್ ಕಾಸೋದು ಇಪ್ಪಲೆ ಸೊ ಅದು ಮುಟ್ಟ ಟೇಕ್ ಕೇರ್ ಬೈ ಬೈ ಹ್ಯಾಪಿ ಯಾರ್ ಖುಷಿ ಆದ ಎಂಜಾಯ್ ಮಾಡ್ಕೊಳ್ಳಿ ಬೈ ಬೈ